ಹಂಗೆ ಪೆಲಕ್ಕಾಯಿ ಮೂರೋದಿಲ್ಲ. ಮಲ್ಲ ಪೆಲಕ್ಕಾಯಿ ಇಂದು ಎಂಕ್ ಮುರಾನಿ ಕಡೆಸುವಲ್ಲಿ ಅರ್ಧ ಕಣ ಇದ್ದೀನಿ. ಎಂಚನ ಒಲ್ಪದಿ? ಮುಂಡೆ ಪೆಲಕ್ಕಾಯಿ. ಮುರ ನಿಂಕಲ್ ತೊಟ್ಟಿಲ ಆಡ್ರೆ ಪೋಯಿನ ಅಲ್ಪಾರ್ದು ಕಣ ಇದ್ದೀನಿ. ಚೀಪೆಂಡು ನಾನು ಫಸ್ಟ್ ತೂತ ಐಪುಡು. ಹ್ಞೂ, ಎಣ್ಣೆ ಬಗ್ಗಿದಾಯಕ. ಮಲ್ಲ ಸ್ಟೈಲ್ ಬಾಯಿ చెప్తాను. ಕೈಪುಂಡು ಮಣ್ಣಗ ಚೀಪೆಂಡು ಪಿರ ಬಾಗಡೆ. ಚೀಪೆಂಡು ಮಾತ್ರ. ಪೆಲಕಾಯಿ ಇಂದು ಫಸ್ಟ್ ಟೈಮು, ನಾನು ಫಸ್ಟ್ ಟೈಮ್ ಪೆಲಕಾಯಿ ತಿಂತೀನಿ ಈ ವರ್ಷಡು. ಈ ವರ್ಷಡು ಫಸ್ಟ್ ಟೈಮ್ ಪೆಲಕಾಯಿ ತಿನ್ನೋದು. ದಾದಾ, ಮಸ್ತ್ ಇದು ಮಾತ್ರ. ಮಸ್ತ್ ಮಾಯನ ಉಂಟು, ಮಸ್ತ್ ಮಾಯನ ಉಂಟು. ಮೊರಳಿಂಜಿ ನಿಕ್ಲೆಗ್ ಅವಸ್ಥೆ ಗೊತ್ತು. ಆ ಪಾರ್ದೆ ಸುಸ್ಮಿ ಪೋ, ವಾಷಿಂಗ್ ಮಿಷಿನ್ ಕರೆಂಟ್ ಇಜ್ಜ? ಉಂಟು ಅರ್ಧರ ವಾಷಿಂಗ್ ಮಿಷಿನ್ ಕರೆಂಟ್ ಇಜ್ಜ. ಓ, ಯಾವ್ದು ಒಂಜಿ ಕನ. ಪೇಪರ್ ಲಾವು. ಹಾಲು వచ్చిನಿಯಾ? వచ్చినట్టు ಕೈನುಗು ಅಂತ ಈ ಪೂರಲಂಚನೆ. ಅತ್ತ ಮಗಲ ನೆರಡೆ ತುಲಿ ಎಂಚ ನಿಕ್ಲೆಲ್ಲ ಇಂಚ ನೆರ್ಪಾರ? ನೆರ್ಪುನತ್ತು ಮನ್ಪುನೆ ಅನ್ನೆ ಪಿರ ಎಂಕೆ ನೆರ್ಪುನೆ ಅಂದು. ಅವು ಸುಲತ ಓಡ್ತೀರಿ. ಅಲ್ಲ ಅಲ್ಲ, ಪ್ಯಾಂಟ್ ತುಲಿ ಬೊಕ್ಕೊಂಜಿ ಮುರ. ಕಾತಿಂಚೊಳುದ್ರೆ. ಬೊಕ್ಕೊಂಜಿ ಮುರ ನಿಂಜ ಅವಸ್ಥೆ ಗೊತ್ತೇನೆ. ಎಂಗಲ್ ಚಂಡ್ರುಲಿ ಮನ್ಪೆರೆ ಅಂದ್ ಚಂಡ್ರುಲಿ ಕುಕ್ಕುನು ಪೂರ ಮೂರ್ಯ ಮೂರಿಯಲ್ಲ ಮಲ್ಲ. ಯಾನ್ ಪಂಡೆ, ತೂಲ ತೂಲ ಅಂದ್. ಇಜ್ಜಿ ಇಜ್ಜಿ, ಎಡ್ಡೆ ಕುಕ್ಕು, ಎಡ್ಡೆ ಕುಕ್ಕು ಪಂಡಲ್. ಪಂಡದಾದ್ ಮೂರ್ದಾದ್ ಎಂಕಲ್ ಅರೆಪು ಪೂರ ಮಂತದಾದ್ ಪುರ್ಚ ಅತ್ತು ಉಂದಲ ಪುರ್ಚ. ಎಂಜ ಕುಕ್ಕುಲ ಉಪ್ಪುಲ ಪಾಡ್ದು ಪುರ್ಚದ ಉಪ್ಪು ಪೂರ ತೀಯ ಐದು ಬೊಕ್ಕ ಅರೆಪು ಉಪ್ತೇರ ನಂಬಲ ಪಲವದೆ ಪುರಿ ಚೋಲಿಡು ಪೋಪು. ಇಜ್ಜಾವೆ ಪೊಕ್ಕಡವೆ ಬೊಕ್ಕ ಐನ್ ದಕ್ಕಿ ಅದಕ್ಕದು ಬೇತೆಂಗ್ಲು ಮಂತದ ಪಿರ ತಿಂದಿನಿ. ಐನ್ ದಕ್ಕಿ ಪೊಕ್ಕಡೆಗೆ ಇಚ್ಚಿ ಸತ್ಯ. ಅವ ಹಾಲು ತಿಂತಲ್ಲ ಅದಿಪ್ಪ, ಯಾನ್ ತಿಂತಿಜಿ. ಸುಜ್ಜುಗು ದಿವಡಿತ್ತಿನ. ಆಯ್ತಾಯ್ತಾ, ಇಷ್ಟನಾ? ಒಂಜಿ ಪೀಸ್ ಕೋರ. ಸುಜ್ಜುಗು ದೀಲೆ. ಒಂಜಿ ದಿಲ. ದೀಲೆ ಆಗ ದೀಲೆ ಈರು ದೀಲೆ. ಅಲ್ಪ ಸೈಡ್ ದಿಲ್ಲ ಅಂದ್ರೆ ಜಗಲ್ ದಿಲ್ಲ. ಒಂದು ಪೂರ ಈ ತೊಟ್ಟೆಡಂಜಿ ಕಟ್ಟ ದೀಲೆ ಆಗ ಇಷ್ಟ ಆತ. ಅದೇ ಅಂತ ಬಲೆ.